ಹಾಯ್ ಫ್ರೆಂಡ್ಸ್ ಯಾನ್ ನಿಖಲ್ ನಮ್ಮಕ್ಕಿದ ಅಶ್ವಿನ್ ಕಾಯ ದಾದ ಗೊತ್ತುಂಡು ಯಾನ್ ಸಿಎಂ ಪೋಟಾಡ್ ಒಂಜಿ ಲೆಟ್ರ್ ಬಾರ್ದಿತ್ತೆ ಒಂಜಿ ನಮ್ಮೊಂಜಿ ರೋಡ್ ಸರಿ ಹೊಡ್ ಬಂದು ಅಂಚ ರೆಸ್ಪಾನ್ಸ್ ಬೈದು ಆಲ್ಮೋಸ್ಟ್ ಒಂಜಿ 2 ತಿಂಗಳ ಅಂಡು ಮತ್ತೆ ದಾದಲ ವರ್ಕ್ ಸ್ಟಾರ್ಟ್ ಆಗ್ತಿದ್ವಿ ಅಂಚ ಒಂಜಿ ಕೇಂದ್ರ ಯಾನು ವಿಲೇಜ್ ಆಫೀಸ್ಗೆ ಓಡ್ ಬಂದುಳ್ಳು ದಾಯಬಣ್ಣಗ ಕಾಲ್ ಮಲ್ತು ಕೇಂಡೆ ದಾದ ವಿಷಯ ಬಂದು ಅಕ್ಲು ಪಂಡಿರುವಲ್ಲ ವಿಲೇಜ್ ಆಫೀಸ್ ಬಲ್ಲೆ ಪುಳ್ಳದು ಪಾತೆರ್ಗಾವು ದಾದ ವಿಷಯ ಬಂದು ಆಲ್ಮೋಸ್ಟ್ 4,50,000 ಪಾಸ್ ಆತುಂಡು ಫಂಡ್ ಏತ್ ನೆಟ್ಟ ವರ್ಕ್ ಸ್ಟಾರ್ಟ್ ಆಗ್ತೀವಿ ದಾದ ಕಥೆಯಿಂದ ಬೇಕನ್ನ ಗೊತ್ತುಜಿ ತೂಕ ದಾದ ಕಥೆಯಿಂದ ಯಾನು ಬಿದಾಡ್ನಿತ್ತೆ ಅಂಚೆ ನಾನು ಬೇಗ ವಿಲೇಜ್ ಆಫೀಸಿಗೆ ಹೋಯೆ ಕೈಯ ರೀಚ್ ಆಗ್ಬೇಕ ಬೇಗ ಹೋಯ್ನಿ ನಾನು ವಿಲೇಜ್ ಆಫೀಸಿಗೆ ಅಲ್ಪ ಒಂಜಿ ಆಫೀಸರ್ ಇತ್ತೇರು ಆರು ಎಡ್ಡೆರಡು ವಿಷಯ ಪಂಡರು ಫುಲ್ ಎಕ್ಸ್ಪ್ಲೇನ್ ಮಲ್ತೇರು ಇಂಕ್ ಈ ಜನ ಅಂಚೆ ಗೈಸ್ ಯಾನ್ ಕೈಯಾರು ವಿಲೇಜ್ ಆಫೀಸ್ಗೆಲ್ಲ ಹೋಯೆ ಅಲ್ಪ ಬಂಡೇರು ರೋಡ್ದ ಸ್ಕೆಚ್ ಮಾತ ಇಂದು ವಿಲೇಜ್ ತಿಕ್ಕುಜಿ ಮಾತ್ರ ಐಟ್ ಲೆಟ್ರ್ ಎತ್ತಿನ ಇಂಚ ಬಂಡ ವಿಲೇಜಿಗೆ ಬೋರ್ಡು ಸ್ಕೆಚ್ ಮಾದ ದಿಕ್ಕುಡು ಅಂಚೆ ಇಂಚ ಒಂದು ಫಂಡ್ ಪಾಸ್ ಆತ ನಿಜಾಗೆ ಆಂಡ ಸ್ಕೆಚ್ ತಿಕ್ಕನ ವಿಲೇಜ್ ಹತ್ತು ಬಂಡೇರು ಅನೈತೆ ಪಂಚಾಯತ್ಗೆ ಓಡ್ ಬಂಡೇರು ಇತ್ತೆ ನಿಕ್ಲೆ ಪಂಡ್ಲೆ ಒಂಜಿ ಲೆಟ್ರ್ ಕೊರ್ನಾಗ ಹಾಕ್ಲಿಕ್ಕೆ ಒಂಜಿ ಕರೆಕ್ಟ್ ಕೊರ್ರ ಪೂಜ ಇತ್ತೆ ನನ್ನ ಒಂತೆ ಏತ್ ಒಂಜಿ 20 ಕಿಲೋಮೀಟ್ರ್ ಬೇತೆ ಕಡೆಗೆ ಓಡತ್ತ ಓಹ್ ನಿಖಲ್ ದಾದ ಅನ್ಪಾರು ಐಕ್ ನೆಕ್ಸ್ಟ್ ನನ್ನ ದಾದ ಮಲ್ತಂಡ ಯೂಸ್ ಆವು ಅಂದು ಸೋಚೋಡು ನಿಕ್ಲ ಒಂಜಿ ಪೊರ್ಲುಡು ಒಂಜಿ ಕಮೆಂಟ್ ಮಾಡ್ಪ್ಲ ಅವ ಎಂಕ್ಲ ಗೊತ್ತಾವಡು ದಾದ ಮಲ್ಪಡ ಬಂದು ನನ್ನ ಪಂಚಾಯತ್ಗೆ ಬೋಂಡ ಯೂಸ್ ಉಂಡ ಇಜ್ಜ ಬಂದು ಗೊತ್ತುಜಿ ಪೋಂಡ ಬೊಕ್ಕ ಟೈಮ್ ವೇಸ್ಟ್ ಆವು ಐಕ್ ಬಂಡಿನಿ ಒಂಜಿ ಗೊತ್ತಿತ್ತು ನಕ್ಲು ಒಂಜಿ ಕಮೆಂಟ್ ಪಾಡ್ಲೆ.